ಮಣಿಕಾಡ್ ಒಂಜಿ ಡಿಸ್ಟ್ರಿಕ್ಟ್ ಹಾಸ್ಪಿಟಲ್ ಬೈದ ಒಂದು ಗೌರ್ಮೆಂಟ್ ಆಸ್ಪತ್ರೆ ತುಲೆ ಪಿರಾಡು ಬರ್ತೇರು ಆಂಬುಲೆನ್ಸ್ ಪೂರ ಉಂಡು ಮಾತ್ರೆಗಳು ಅರ್ಥ ಸೊ ದಾದ ಪಂಡ ಎಂಕ್ಲ ಒಂಜಿ ಫ್ರೆಂಡ್ ಒಂಜಿ ಅಕ್ಲ ಟ್ರಾನ್ಸ್ಪೋರ್ಟ್ ಕಂಪನಿ ಉಂಡು ಸೊ ಒಂದು ಮುಲ್ಪಾರ್ದು ಬಾರ್ಡರ್ ಪಂಡ ಜಿಂಬಾಬ್ವೆ ಬಾರ್ಡರ್ ಕೈತಲಾಪನ ಎಂಕ್ಲ ಮಣಿಕಾಡ್ದು ಜಿಂಬಾಬ್ವೆ ಬಾರ್ಡರ್ ಆ ಬಾರ್ಡರ್ಡ್ ಪೋದಿಪ್ಪನಾಗ ಡ್ರೈವರ್ ಗಾಡಿ ಪಾರ್ಕ್ ಮಾಡ್ತದೆ ಒಂಜಿ ಮರ ತಾಡಿಟ್ಟು ಕುಲೊಂದಿತ್ತೆಗೆ ಅಪ್ಪಾಗ ಒಂಜಿ ಹುಚ್ಚು ಮಿತ್ತಿರದು ಬರ್ತದೆ ತುಚ್ಚಿನಿಗೆ ಹುಚ್ಚಿಂದು ಗೊತ್ತುಜಿ ಅಕ್ಲು ಪನ್ಪೇರ ಅವು ವಿಷ ಇಪ್ಪನ ಹುಚ್ಚಿಂದು ಸೊ ಹುಚ್ಚು ತುಚ್ಚಿದಿಪ್ಪನಾಗ ಆ್ಯನ್ ಸೀದಾ ಆಸ್ಪತ್ರೆಯಲ್ಲಿ ಎತ್ತವತ್ತದು ಎಂಕ್ಲಿತ್ತು ಉಲಾಯ್ ತೂವರ ಬೋಂದಿಲ್ಲ ಸೊ ಆ ಪೇಷಂಟ್ಗೆ ದಾದ ಆತನ ತೂಕ ಓಕೆ ಎಂಕ್ಲು ಈ ಆಸ್ಪತ್ರೆದ ಬಗ್ಗೆ ಬರೋ ತೋಚ್ಪಾಬ ಎಂಚ ಹಾಸ್ಪಿಟ್ಲ್ ಉಂಡು ಒಂದು ಗೌರ್ಮೆಂಟ್ ಪ್ರೈವೇಟ್ ಹಾಸ್ಪಿಟ್ಲ್ ಉಂಡು ಬಟ್ ಪಾಪದಕ್ಲ ಪುರ ಬರ್ಪುನ ಇಡೆಗೆ ಒಂದು ದುಂಬು ಪೋರ್ಚುಗೀಸ್ ಟೈಮ್ ಕಟ್ಟದ ನಂಚಿದ ಆಸ್ಪತ್ರೆ ಮುಲ್ಪ ಪಂಡ ಮೆಟೀರಿಯಲ್ ಪೂರ ಕೆಲವದಕ್ಲ ಮೆಷಿನ್ ಒಂದು ಪೂರ ಅಕ್ಲು ಕಡಪುಡ್ದ ಕೆಲವೊಂದು ರೋಪ್ ಹಿಡಿದು ಪೂರ ಬತ್ತನ ಒಂದು ಪೂರ ಉಂಡು ಎನ್ ಜಿ ಒದಕ್ಲು ಪೂರ ಕೊರ್ತನ ಅಂಚಿತ್ ನಂದು ಮಸ್ತ್ ಎನ್ ಜಿ ಒ ಫಂಡು ಪೂರ ಬರ್ಪುಂಡು ಇಡೆಗೆ ಸೊ ಅಂಚ ಮಕ್ಕಳು ಒಂದೇನು ಮೇಂಟೈನ್ ಮಾಡ್ತಾರೆ ಸೊ ಒಂದು ಪಂಡ ನಮ್ಮ ಊರ್ದ ಗೌರ್ಮೆಂಟ್ ಆಸ್ಪತ್ರೆ ಉಂಡತ ಆತೊಂಜಿ ಎಡ್ಡೈಜಿ ಆಂಡಲ ಮುಲ್ಪ ನಮ್ಮ ಊರ್ದು ಗೌರ್ಮೆಂಟ್ ಆಸ್ಪತ್ರೆ ಪೂರ ಡಾಕ್ಟರ್ನಾಕ್ಲೆ ಎಪ್ಪುಜಾರೆ ನರ್ಸ್ನಾಕ್ಲೆ ಏರ್ಲ ಬೇಲೆ ಬರ್ಪುಜಾರೆ ಬಟ್ ಮೂಲು ಡಾಕ್ಟರ್ನಾಕ್ಲೆ ಪೂರ ಒಳ್ಳೆರಿ ಮಕ್ಕಳಿಗೆ ಬೋಡೈನ ಮೆಡಿಸಿನ್ ಇಜ್ಜಿ ಬೋಡೈನ ಸವಲತ್ತು ಇಜ್ಜಿ ಅವು ಒಂಜಿ ಮಾತ್ರ ಮೂಲ ಆಫ್ರಿಕಾಕ್ಲ ನಮ್ಮ ಊರುಗ್ಲ ಡಿಫ್ರೆಂಟ್ ಹೆಂಗೆ ತೋಚ್ಪಾಬ ಬಲೆ You feel better now? Come, why you are sitting there? Doctor came? And then you give me from it. Where is good? Huh? And here. Eu nem sei muito bem. ಅದೊಂದು ಕೇಬಲ್ ಒಂದು ಸರಿ ಬ್ಲಾಗ್ ಇರ್ತಾವೆ Itu cara nak? Qual è snake? Sarpa vedi? Sarpa Eu vou escolher. non devo lo Non devo già trattare di questi gol, ma ne ha già. già te le tocca Finché non trattare, sì. no non te molto serio Da già abbiamo già finito. lo sei doctor? ದಾದ ಬಂದು ಹೌದಲ್ಲ ಆತ ಸ್ಟೇಜಿಗೆ ಸ್ವಲ್ಪ ಬತ್ತಿರಿಗೆ ಮತ್ತು ಇಪ್ಪನಾಗ ಐತೆ ಒಂದು ಮೆಡಿಸಿನ್ ಕೊರಿಯರಿಗೆ ಸೊ ಕೆನ್ನ ಪಂಡೊಂದಲ್ಲೇ ಮಸ್ತ್ ಸುಸ್ತು ಉಂಟು ಅದು ಬಟ್ ಸರಿ ಹಾಕೊಂಡು ಬಂದೆ ಗೊತ್ತು ಮುಲ್ಪದ ಆಸ್ಪತ್ರೆದ ಮೆಡಿಸಿನ್ ಪೂರ ಹೋಮ್ ಮೆಡಿಸಿನ್ ಕೊಡ್ತಾರೆ ಗೊತ್ತಿಲ್ಲ ನಾನು ಕಟ್ಟಿರ್ತಾನ ಒಂದು ಹಾಸ್ಪಿಟಲ್ ಹೊರಾಂಡ ಪೇಷಂಟ್ ಪೂರ ಫುಲ್ ಬೇರೆ ಇಂಚ 10 ಹಾಸ್ಪಿಟಲ್ ಪೋರ್ಚುಗೀಸ್ ಟೈಮಲ್ಲಿ ಕಟ್ಟದನ ದುಂಬು ಪೋರ್ಚುಗೀಸ್ ಒಂದು ಅಕ್ಲು ರೋಡ್ ಮಂತೊಂದು ಅಪ್ಪ ಕಟ್ಟದನ ಹಾಸ್ಪಿಟ್ಲ್ ನಲ್ಲ ಮೇಂಟೆನೆನ್ಸ್ ದಾಲೆಜ್ಜಿ ಉಲಾಯ್ಬೋದು ಮೆಷಿನ್ ಪೂರ ತೊಗೊಂಡು ಅಕ್ಲು ಕೊಡ್ತನ ಫ್ರೀ ಕೊಡ್ತನ ಮೆಷಿನ್ ಇಪ್ಪನ ಕೆಲವೊಂಜಿ ಪೂರ ಅಂಚಿತ್ತಿನ ಹಾಸ್ಪಿಟ್ಲ್ ಸೊ ಒಂದು ಗೌರ್ಮೆಂಟ್ ಹಾಸ್ಪಿಟ್ಲ್ ಸೊ ಫ್ರೀಯಿಂದ ಕೆಲವೊಂದು ಮೆಡಿಸಿನ್ ಪೂರ ದುಡ್ಡು ಕೊಡೋದು ಅಂಚೆ ದುಡ್ಡು ಜನಾಗಲೂ ಪೂರ ಇಡೆಗೆ ಬರ್ಪಣ ಈ ಗೌರ್ಮೆಂಟ್ ಹಾಸ್ಪಿಟ್ಲಲ್ಲಿ ఒక ప్రైవేట్ హాస్పిటల్ ఉండు నేటదిల ఎడ్డన్న ಸ್ವಲ್ಪ ಮುಲ್ಪ ಮಣಿಕಾಡ್ ಪ್ರೈವೇಟ್ ಹಾಸ್ಪಿಟಲ್ ಇಜ್ಜಿ ಪ್ರೈವೇಟ್ ಹಾಸ್ಪಿಟಲ್ ಮುಲ್ಪ 60-65-70 ಕಿಲೋಮೀಟರ್ ಬೋರ್ಡು ಸೊ
ಅವು ಒಂಚೂರು ದೂರ ಆಗ್ತದೆ ಬಟ್ ಇದಾಯ್ತಲ್ಲ ಅರ್ಜೆಂಟಿಗೆ ಜನಕ್ಕೆ ಬರ್ಬನ ಇದೆ ಪ್ರೈವೇಟ್ ಹಾಸ್ಪಿಟಲ್ ಆಂಬುಲೆನ್ಸ್ ತಲೆ ಕವಾಸ್ಕಿ ಟೊಯೋಟಾ ದಾಖಲೆ టొయోటా అంబులెన్స్ ఇందులో జర ధర్మ కుడుతున్నది ఇప్పుడు సో అంబులెన్స్ అడ్డండు డాక్టర్ ఫిరాడు ఇదే కూడా ఉంది అಲ್ಲ ಡಾಕ್ಟರ್ ಕೂಡ ఉంది ಆಡೆಲ್ಲ ಪಾತಿರ್ಗ ಪಾತಿರ್ದು ದಾದ ಒನ್ ತುಕ್ಕ Agele já está bem. ಜಾಸ್ತಿ Já está não tem bem. problema Já não tem problema. Ei, meu, tá vai. não morrer né Nada, já não vai, já passou. So, boss, you got job now? ele trabalha hoje também domingo okay start So, you want to go take car? Okay. hospital district